Hi guys, welcome back to the channel. ಗೈಸ್ ಇನ್ನು ವ್ಲಾಗ್ದಲ್ಲ ಪಾಡೊಂದಿಜ್ಜಿ ನಾನು ಚಾಗ ಕಲ್ತಪ್ಪ ಮಲ್ತಿದ್ದೆ ಸೊ ಆ ವಿಡಿಯೋ ಮಲ್ತದೆ ಸೊ ಆ ವಿಡಿಯೋ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಲ್ಪೆ ಕುಕ್ಕರ್ಡ್ ಕಲ್ತಪ್ಪ ಮಲ್ತೀನಿ ಸೊ ಅಂಚ ಆ ವಿಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪಗ ಬಂದಾನಂಚ ಶೇರ್ ಮಲ್ತೊಂದುಲ್ಲೆ ಸೊ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ನಮ್ಮ ಚಾನಲ್ ಅಂದರೆ ಫಸ್ಟ್ ಟೈಮ್ ತಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಬಂದು ಸಪೋರ್ಟ್ ಮನ್ಪ್ಲೆ ಬಲ್ಲೈತೆ ತಗೊಂಡು ಬರ್ಕ ಫಸ್ಟ್ ಗಿತ್ತೆ ಕತ್ಲಪ್ಪ ಮನ್ಪರೆ ಅವ್ನು 2 ಗ್ಲಾಸ್ದಾಗ ಅರಿದೈತೆ ಒಂದೆ ಬೊಳಂತರಿ ಸೊಸೈಟಿ ಹಿಡ್ದಿತ್ತು ಅವ್ರಿಗೆ ಅಯ್ನು ರಾತ್ರಿ ನೀಡು ಪಾಡ್ದಿತ್ತೆ ಸೊ ಇತ್ತೆ ಕಾಂಡೆಗೆ ಇತ್ತೆ ಕಡೆಯರ ಪಾಡೋನ್ಗ ಇತ್ತೆ ಕಡೆಯರ ಮಿಕ್ಸ್ಗೆ ಪಾಡೊಂದೆ ಐಕಿತ್ತೆ ಅರ್ಧ ಕೈಲ್ದಾದ ಗಂಜಿ ಪಾಡೊಂದುಲ್ಲೆ ಬೆಚ್ಚೆಲ್ಲ ಇತ್ತುಂಡು ಬೊಕ ಅಂತ ಜೀರಿಗೆ ನಮಕೇತು ಬೋಡಂಚರ್ ಜೀರಿಗೆ ಪಾಡಿನ ಮಸ್ತ್ ರುಚಿ ಆಪುಂಡು ಒಂಚೂರು ಜೀರಿಗೆ ಪಾಡೊಂದುಲ್ಲೆ ನೆಕ್ಸ್ಟ್ ಬೆಲ್ಲ ಪಾಡೋಡು ನಮಕ್ ಏತ್ ಚೀಪೆ ಬೂಡ ಇನ್ನು ತೂವೊಂದು ನಮ್ಮ ಬೆಲ್ಲ ಪಾಡೊಂಡು ಯಾನ್ ಈ ಕಪ್ಪುಡು ಅರ್ಧ ಕಪ್ಪುದದು ಬೆಲ್ಲ ತೆತ್ತೊಂದೆ ಸೊ ಇನ್ನಿತ್ತೆ ಕಡೆನಗನೆ ಪಾಡೊಂದು ಇಜ್ಜಿನ ಇನ್ನು ನೀರು ಮಂತದ ಅಂಚಲ ಮೈಪೋಲಿ ಕಜ್ಜಾವು ಪೂರ ಉಪ್ಪುಣತೆ ಅವು ಪೂರ ಪೋಪುಂಡು ಅಂಚಲ ಆಪುಂಡು ಯಾನ್ ಇಂಚ ಮಂತೊಂದುಲ್ಲೆ ಸೊ ದೆನ್ನಿತ್ತೆ ನಮ್ಮ ಕಡೆ ಒಂದು ವರ್ಕ ಇತ್ತು ನಮ್ಮ ಬಂದ ಪೂರ ಕಡೆದಾಂಡು ಸೊ ಐಕಿತ್ತನ ಒಂಚೂರು ಐಟಿತ್ತನ ನೀರು ಪಾಡೊಂದು ಇತ್ತೊಂಜಿ 1/4 ಸ್ಪೂನ್ ದಾತ ಸೋಡದ ಪೊಡಿ ಪಾಡೊಂದುಲ್ಲೆ ನೆಕ್ ಸೋಡದ ಪೊಡಿ ಮೇಯ್ನ್ ಅದು ಪಾಡೋಡು ಬೊಕ ಉಪ್ಪು ನಮಕ್ ರುಚಿಗೆ ಏತ್ ಬೋಡ ಆತುಂಡು ಇತ್ತೆ ಶೋಕ್ ಮಿಕ್ಸ್ ಮಲ್ತೊಂದು ಗೈನ್ ಬೊಕ ನೆಕ್ ಏಲಕ್ಕಿಲ ಪಾಡೊಲಿ ಕಡೆನಾಗ ತುಲೆ ಇತ್ತೊಂಜಿ ದಪ್ಪ ಈತ್ ದಪ್ಪ ಇತ್ತನೆ ಅವು ತುಲೆ ಮಸ್ತ್ ನೀರಾರ ಬಲ್ಲಿ ಮಸ್ತ್ ದಪ್ಪ ಅನ್ನೋದೊಂದರಜಿ ಸೋಡದ ಪುಡಿ ನಮ್ಮ ಪಾಡ್ನಿಡು ಮಸ್ತ್ ಸೋಡದ ಪುಡಿ ಪಾಡೋಡು ನಿಜ್ಜಿ ಒಂಚೂರು ಸೋಡದ ಪುಡಿ ಪಾಡ್ದು ಇತ್ತದನ್ನು ಮಿಕ್ಸ್ ಮಲ್ತದಿಂಚ ದೀಕ ಇತ್ತೆ ಕುಕ್ಕರ್ಗೆ ಒಂಚು ಕುಕ್ಕರ್ದಿದ್ದು ಇತ್ತೆ ನಮ್ಮ ಕುಕ್ಕರ್ಡ್ ಮಂತೊಂದುಲ್ಲತೆ ಕಲ್ತಪ್ಪ ಸೊ ಅಂಚ ಕುಕ್ಕರ್ದಿದ್ದು ಆ ಕುಕ್ಕರ್ಗೆ ತಾರಾಯ್ದೆಣ್ಣೆ ಮೈತೊಂದುಲ್ಲೆ ಅವು ನಮಕ್ ಒಗ್ಗರಣೆಗೆ ಏತ್ ಬೋಡಪ್ಪ ಅಂದಾಜಿಡ್ ನಮ್ಮ ತಾರಾಯ್ದೆಣ್ಣೆ ಮೈತೊಂಡಾಂಡು ಸೊ ಇತ್ತು ಅವು ಶೋಕು ಬೆಚ್ಚನಗ ನಮ್ಮ ಏನಕ್ಕೆ ದಾಸ್ಮಿ ಪಾಡೋಡು ಸಾಸಿವೆ ತುಲೆ ಸಾಸಿವೆನ ಒಂಜಿ ಚಮಚದ ಸಾಸಿವೆ ಪಾಡೊಂದೆ ಅತ್ತೆ ಕೆಲವರು ಸಾಸಿವೆ ಪಾಡುಜರು ಖಾಲಿ ನೀರುಳ್ಳಿ ಬೇಕಾ ತಾರಾಯಿ ಪಾಡುವೆರು ಕೆಲವರು ತಾರಾಯಿ ಕಡೆನಗನೆ ಪಾಡುವೆರು ಸೊ ಏನು ಮುಲ್ಪೆತ್ತ ಒಂಜಿ ನೀರುಳ್ಳಿ ದೆತ್ತೊಂದೆ ಒಂಜಿ ಫುಲ್ಲು ನೆಟ್ ಒಂಜಿ ಅರ್ಧದಾದ ತಾರಾಯಿ ಉಂಡು ಒಣ ಕೊಬ್ಬರಿ ಪನ್ಪೆರತೆ ಅವು ಇತ್ತೆ ನೀರುಳ್ಳಿನ ಶೋಕು ಫ್ರೈ ಅವಡವು ಶೋಕು ಕೆಂಪಾನೆಟ ಫ್ರೈ ಮಲ್ತೊನ್ಗ ಸೊ ಬೊಕ ನಮ್ಮ ತಾರಾಯಿಲ್ನ ಪಾಡೊನೋಡು ಒಟ್ಟಿಗೆ ದಾಯೆಪಂಡ ರಡ್ಲ ಶೋಕು ಫ್ರೈ ಆಯ್ನ ಅದು ಟೇಸ್ಟ್ ಜಾಸ್ತಿ ಆಪುಂಡು ಪಜ್ಜಿ ತಾರಾಯಿಲ ಅಂಚ ಕಟ್ ಮಲ್ತುದು ಪಾಡೊನೊಲಿ ಅವಳ ಟೇಸ್ಟ್ ಆಪುಂಡು ಒಂದು ಮುಲ್ಪ ಇತ್ತನೊಂದು ಅಂಚ ಈ ತಾರಾಯಿ ಗೋಟು ತಾರಾಯಿ ಏನು ಪಾಡೊಂದಿನಿ ಸೊ ಇತ್ತೆ ತಾರಾಯಿಲ್ನ ಇಲ್ನ ಏನು ಪಾಡೊಂದಿಲ್ಲ ರಡ್ಡೆಲ್ಲ ಶೋಕು ಫ್ರೈ ಮಲ್ತೊನ್ಗ ಈರುಳ್ಳಿ ಆಲ್ರೆಡಿ ಫ್ರೈ ಆದಿತ್ತು ಒಂಚೂರು ಸೊ ಈತೇನು ತಾರಾಯಿಲ್ನ ಪಾಡ್ದು ಫ್ರೈ ಮಂತೊಂದಿಲ್ಲ ತುಲೆತ ಶೋಕು ಫ್ರೈ ಆಂಡ್ ಸೊ ನೆಕ್ ನಮ್ಮ ಬಂದ ರೆಡಿ ಆದುಪ್ಪುನತೆ ಐನ್ ನೆಕ್ ಮೈತೊಂಡಾಂಡ್ ಸೊ ಇತ್ತೊಂದು ಶೋಕು ಫ್ರೈ ಆದ್ ರೆಡಿ ಆಂಡ್ ಸೊ ಇತ್ತೆ ನಮ್ಮ ನೆಕ್ ಬಂದನ್ ಮೈತೊಂದ ತುಲೆ ಇತ್ತೇನು ಬಂದನ್ ಮೈತೆ ಸೊ ಅದನಾಗ ಕೆಲವರು ದಾದ ಮಲ್ಪೇರು ಇಂಚ ನೀರುಳ್ಳಿ ತಾರಾಯಿನ ಬೆಚ್ಚ ಮಲ್ತದ ಇನ್ನು ಬಂದಾಗ ಮೈತದ ಬಕ್ಕ ಬಂದನ್ ಮೈತು ಉಡ್ಪೇರಿ ಆನಂಚತ್ತು ಇಂಚ ಮೈತದ ಸೈಡಿಗೆ ಬರ್ಪುಡತೆ ಐನು ಚೂರು ಮಿಡ್ಲಿಗೆ ಮಂತನಾಂಡ್ ತೆನಿತ ಶೋಕು ಬೊಕ್ಕದೆನ್ ಮಿಕ್ಸ್ ಪೂರ ದಾಲ ಮನ್ಪೆರಿಜ್ಜಿ ಅಂಚವರ ಮೈತದು ನೆಕ್ಸ್ಟ್ ಸೈಡ್ದಿನ ಒಂಚೂರು ತಾರಾಯಿನ ಪೂರ ಮಿಡ್ಲಿಗೆ ನಾವು ಮಂತೊಂಡನ ಯಾವುದು ಬೊಕ್ಕದನ್ನ ಲಿಡ್ ಕ್ಲೋಸ್ ಮಂತದ್ದು ಇರುವ ನಿಮಿಷ ಲೋ ಫ್ಲೇಮ್ಡು ದಿಯೋಡು ಹೈ ಫ್ಲೇಮ್ ಮೀಡಿಯಮ್ ಫ್ಲೇಮ್ ಓಲ ಬರ್ಚಿ ಲೋ ಫ್ಲೇಮ್ಡು ಇರುವ ನಿಮಿಷ ಶೋಕುಡೆ ಬೇಯ್ಪಲೆ ಏನಿತ್ತು ಶೋಕು ಇರುವ ನಿಮಿಷ ಬೇಯ್ಪದು ಪೂರ ಆತುಂಡು ಇತ್ತು ತುಲೆ ರೆಡಿ ಆತುಂಡು ನಮ್ಮ ಸೂಪರ್ ಆ್ಯಂಡ್ ಟೇಸ್ಟಿ ಕಲ್ತಪ್ಪ ಕುಕ್ಕರಲ್ಲಿ ಕಲ್ತಪ್ಪ ರೆಡಿ ಆತುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಎಂಕಂತೂ ಮಸ್ತ್ ಇಷ್ಟ ಆಪುಂಡು ದಾಯೆಪಂಡ ಮುಲ್ಪ ಗೆಂಡ ಪೂರ ಎಂಚ ಪಾಡ್ಲಿಂದ ಆಪುಜಿ ಸೊ ಅಂಚ ತುಲೆತ ರೆಡಿ ಆತುಂಡು ತುಲೆ ಕಲ್ತಪ್ಪ ತುಲೆ ಎಂಚ ಬೈದುಂಡು ಪಂದು ಮಸ್ತ್ ಶೋಕ್ ಬೈದುಂಡು ಸೂಪರ್ ಆದಿತ್ತುಂಡು ಟೇಸ್ಟ್ ಎಲ್ಲ ಸೂಪರ್ ಆತುಂಡು ತುಲೆ ಅಡಿ ಮಾತ್ರ ಇಂಚೊಪ್ಪುನು ಮಿತ್ತು ಮಾತ್ರ ಕಾಯಿಜಿ ನಾವು ಮಿತ್ತು ಪೂರ ಗೆಂಡ ಪಾಡುವ ನಮ್ಮ ಗೆಂಡ ದಡ್ಡಿ ಪಂಡ ದೆಟ್ಟು ಇಂಚ ಮಲ್ತನಾಂಡು ತೆಲಿಶುಗು ಕೊರೊಂದುಲ್ಲೆ ಅಲೆಗ್ ಬಾರಿ ಅರ್ಜೆಂಟ್ ಅಂತಂದು ಇತ್ತಲ್ಲ ಅಂಚ ಕೊರ್ನಿ ತುಲೆ ಅಂದೆಪ್ಪುನಾಗ ಒಂಚೂರು ಪೊಡಿ ಆದಿತ್ತುಂಡು ಅವೆ ಎಷ್ಟು ಶೋಕ್ ಬೈದುಂಡು ತುಲೆ ಬೊಕ ನಮ್ಮ ಸೋಡದ ಪೊಡಿ ಪಾಡ್ವತ ಅಂಚಾದ್ ಮಸ್ತ್ ಶೋಕ್ ಬರ್ಪುಂಡು ಮಸ್ತ್ ಸಾಫ್ಟ್ ಲ ಆದಿತ್ತುಂಡು ಟೇಸ್ಟ್ ಲ ಆದಿತ್ತುಂಡು ತುಲೆ ಏತ್ ಸಾಫ್ಟ್ ಆದುಂಡು
ಉಪ್ಪು ಪಾಡ್ನೆಡೆ ಅವು ಸಾಫ್ಟ್ ಅದು ಬರ್ಪುನಿ ಲಿಶು ತಿನ್ನೊಂದುಲ್ಲೇರು ಎಂಚಾತುಂಡು ಸೂಪರ್ ಸೂಪರ್ ಆತನಿಗೆ ಲಿಶು ಬಂಡೇರು ainda Georgia irendo Georgia ಸೊ ಗೈಸ್ ಇನ್ನಿತ್ತೊಂದು ಸಿಂಪಲ್ ಆಯ್ನ ಈ ರೆಸಿಪಿದ ವಿಡಿಯೋ ನಿಕ್ಲೆ ಇಷ್ಟನಾ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪನೆ ಮರಪುಡು ಚಂಚನೆ ಫಸ್ಟ್ ಟೈಮ್ ನಮ್ಮ ಚಾನಲ್ ತೊಗೊಂಡಿದ್ದಾರನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಲ್ಪಲೆ ತಿಕ್ಕಗ ನಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಆತ್ನೇಟ ಬಾಯ್ ಟೇಕ್ ಕೇರ್.